ಮಾತೆರೆಗ್ಲ ಸ್ಟಾರ್ಟ್ ಆತನ ಮಾರೇದಿ ನಿಕ್ಕೊಂಜಿ ಕಾಲೇಜ್ ಶುರು ಆತಿಚ್ಚಿ ಕಾಪುನಿಯ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಬ್ಲಾಗ್ ಏನು ಬೊಲ್ಪ ಸ್ಟಾರ್ಟ್ ಮಂದೆ ಬೇಲೆ ಪುರ ಆಂಡು ಪಜೀರ್ ಮಾತ ಅದು ಕುಂಟು ಪುರ ಅರ್ತದು ವರ್ಷ ಪನಿ ತೊಗೊಂಡಿತ್ತೇನೆ ಇನಿ ವರ್ಷ ಇಜ್ಜಿ ದಾದ ಪಂಡ ಅಪೆದೆಲ್ಲ ಪೋತೆರೇನ ಅಪ್ಪ ಅಲ್ವ ಬೇಲುಂಡು ಬಂದು ಅಂಚ ಅಲ್ಪ ಲಾಂಬು ಉಂಡು ಕೇಕ್ ಕುರುವೆ ಪತ್ತೊಂಬರ್ರೆ ಪಂಡೇರು ಏ ಪೋಂದುಲ್ಲ ಈ ವರ್ಷ ಲಾಂಬು ತಿಕ್ಕೀಜಿ ಎಂಕ್ಲೆ ಫಸ್ಟ್ ಟೈಮು ಅಂಚ ದಾದ ಪಂಡ ಮುರನಿ ಪೂರ ಎಂಕ್ ಒಂಚೂರು ಹುಷಾರಿಜ್ಜಾಂಡು ಐದು ಬೊಕ್ಕ ಆ ರಿಕವರ್ ಆದು ಒಂಜು ವಾರ ಆಂಡು ಇತ್ತ ಅಮ್ಮಗ್ ಜ್ವರ ಸ್ಟಾರ್ಟ್ ಆತಂಡು ಇತ್ತ ಇನಿ ಮರ್ದಕ ನೋಡ್ಬೋದು ಅದೇ ಲೈಟ್ ಜ್ವರ ಸ್ಟಾರ್ಟ್ ಆತಂಡು ಅಮ್ಮನ ಕೇರ್ ಮನ್ಪೆರೆ ಅನ್ನುಲ್ಲೆತ ಲೈಕ್ ಇನಿಯೇ ಪೋದು ಮರ್ದು ಬರೋಡು ಅದೇ ಪಂಡ ಜ್ವರ ಪೂರ ಜೋರ ಬಿಡ್ರೆ ಬಲ್ಲಿ ಅಂಚ ಜ್ವರ ಕಮ್ಮಿ ಉಂಡು ತೆಮ್ಮ ಜಾಸ್ತಿ ಉಂಡು ಅಂಚ ಮರ್ದು ಕನಕ ಬೊಕ್ಕ ಇತ್ತೆ ಲಾಂಬು ಕನಕ ಪೋದು ಫೈನಲಿ ನಮಗೆ ಈತ ಲಾಂಬು ತಿಕ್ಕಂಡು ಕ್ಲೀನ್ ಮಲ್ಪೋಡು ಗೈಸ್ ಲಾಂಬು ಕನತೆತ ಐನಿತೆ ಲುಂಬುಗ ಐನ್ ಕ್ಲೀನ್ ಮನ್ಪೋಡು ಎಳೆದು ಬುಕ್ಕ ಏನು ದಾದ ಮನ್ಪುಗ ಫ್ರಿಜ್ ಇರ್ದಿದ್ದು ಬುಡ್ಕ ದೇಪಂಡ ಐತ ಕಜ್ಜಿ ಪುಂಡು ನನ್ನ ಬೈಯಾಗ ಮನ್ಪೆ ಐಕ್ ಬೊಕ್ಕೆಲ್ಲ ನಾಗರ ಮಂಚಮಿಲ್ಲ ಐಕ್ ಮಂಜಲ್ದಿರತ್ತ ಅಡ್ಡೆ ಪುರ ಅವಳು ಐಕ್ಲ ಅರಿಪಾಡು ಐಕ್ಲ ತಯಾರಿ ಮನ್ಪೋಡು ಪುರ ಬೇಲೆ ಮಿಕ್ಸ್ ಆತಂಡು ಏನು ಮನಸ ಅದು ಒಂಜರ ಗಂಟೆನಾಗ ಹಾಸ್ಪಿಟಲ್ ಪೋಪೆ ಅಪ್ಪಾಗ ಜನ ಇಪ್ಪುಜಿ ಗೊತ್ತಂಡಿ ಅಪ್ಪಾಗ ಮಧ್ಯಾಹ್ನ ಇರಲ ಜನ ಬರ್ಪುಜೇರು ಐದು ತುಂಬಾಂಡ ರಶ್ ಇಪ್ಪುಂಡು ಮಸ್ತ್ ಐಕ್ ಚೂರು ಬೊಕ್ಕ ಪೋಂಡೆಡ್ಡೆತ ಲಾಂಬು ಏರೆ ಮಾತ ಇಷ್ಟ ಬಂದು ಕಮೆಂಟ್ ಮನ್ಪ್ಲೆ ನೆತ್ತ ಚೋಲಿ ಮಾತ ತೆಪ್ಪೋಡು ಎಂಕ್ಲ ನಾವೀತು ನೋಡ್ಕಡೆ ಏತು ನವಿಲುಲ್ಲ ಅಮ್ಮ ಈ ಸರ್ತಿ ಮೀನಿ ತರಕಾರಿ ಮೀನಿ ಮಂತನುಂಡತ ಒಂಜಿ ಲೆಪ್ಪಂದು ಆತುಲ್ಲ ನವಿಲು ಎಂಕಲ್ ದಾದ ಮನ್ಪುನಿ ಜೀವಿ ಅವಳ ಒಂಜಿ ಜೀವಿಯೇ ಬದುಕೊಡತ್ತ ಅವಳ ನರಮಾನ್ಯಗೊಂಜಿ ಏತು ಸ್ವಾರ್ಥತಿ ವಾವ್ ಇಂಚಿ ತಿರ್ಗು ಕ್ಯಾಮರಾ ಮೊಲುಂಡು ವಾವ್ ಅಂಚೆ ತಿರ್ಕೊಂಡು ಇತ್ತೆ ಮರ್ದು ಪೋಂದು ಲ್ಯಾನ್ ಚೂರು ಅಮ್ಮ ಲೈಟಡ್ ಜ್ವರ ఒక ತೆಮ್ಮ ಪುರತ ಅಂಚ ಪಂಡದು ಮರ್ದು ಕೊಂದತ್ತಂಡ ಕೊರ್ಪೇರತ ಬೊಕ್ಕ ಮೀನು ಎಲ್ಲ ಮೀನು ಚೂರು ಜ್ವರ ಅಂಚೆನ ಇತ್ತಂದು ಬೊಕ್ಕಲ್ಲೇ ತೊಗೊಂಡಾಂಡ ಹಾಸ್ಪಿಟಲ್ಗೆ ಅಂಚೈತೆ ಫಸ್ಟ್ ಮರ್ದು ಪದೊಂದು ಬರ್ಕ ಬೇಲೆ ಮಂತ್ ಬಚ್ಚಿನ ಮಾರೆ ಇಂಕ ಬೇಲೆ ಮುಗ್ಗಿನ ನಿಜಿ ನೀ ಅಂತೆ ದೊಂಬು ಅಂಚ ಚೂರು ದಾದಾಂಡ್ ಬೇಲೆ ಮನ್ಪೆರ ಅಂಡ್ ಬರ್ಸ ಬತ್ತಂಡ ಪೂರ ಪೆಂಡಿಂಗ್ ಬೇಲೆ ಅಂಚ ಮುರಾಣಿ ಪೂರ ಮಸ್ತ್ ಬರ್ಸತಾ ಗೈಸ್ ದಾದ ಬಂಡ ಏರ್ಲೆ ನಾನು ಮರ ಪೋಡ್ಚಿ ಬ್ಲಾಗ್ ಕಮ್ಮಿ ಪಾಡೊಂದುಲ್ಲೆ ಪಂದ್ ಮಾತೆರೆಗ್ಲ ಒಂದೊಂದು ಸಮಸ್ಯೆ ಇಪ್ಪುಂಡು ಅಂಚ ಇತ್ತೆ ನಮ್ಮ ಪೋಯಿ ಮರ್ದು ಪೂರ ಪದೊಂಬರ್ಕ ಗೈಸ ಮರ್ದು ಪೂರ ಓದತ್ತೆ ಜನ ಮುಡಿಲ್ಲ ಮೊಬೈಲ್ ಹೊತ್ತುಂತಲ್ಲ ಏನಿನ ತಪ್ಪು ಬತ್ತಾನ ಡ್ರ್ಯಾಗನ್ ಕನ್ನಡ ಸಿದ್ಧಾಟೆ ಮಾಡ್ದು ಬುಕ್ಕೈನಿ ಒಕ್ಕಡೆಂದು ಡ್ರ್ಯಾಗನ್ ತೂಕ ಇಂಚೊಂಡು ಇದು ಕಾಂಡೆ ಮಧ್ಯಾಹ್ನ ಮಾತ್ರ ನಿಂಗೆ ಏತು ದಸಿ ನೋಡಿ ಯಾನಂಡಲ ಅವು ಅಮ್ಮತ್ತು ಹಾಕ್ಲೇ ಬಗಂದು ಸಿರಪ್ ಉಂಡು ಪಕ್ಕ ನಿಂಗೆ ವಾ ಮೋನೆ ಪುಂದಿಲಕ್ಕೆ ಓಲ್ ನಿಕ್ಕ ನಿಂಗೆ ನಿಕ್ಕಂಜಿ ಕೊರಡು ಹೋಯ್ತಾವ ಮನೆಗೆ ನಿಕ್ಕ ಹೂ ಮಾತ್ರ ಯಾನ್ ಮಾತ್ರೆ ಹೂ ಒಂದು ಚೂಸ್ ಮನ್ಪೆ ಪಂಡ ಹತ್ತು ಮರಪ್ಪುನ ಟೆನ್ಷನ್ ಪೋಪುನ ಮಾತ್ರೆ ಅವನಿದ್ರೆ ಯಾರ್ರೆ ವೆಸ್ ಗುಡ್ ಈವ್ನಿಂಗ್ ಪೆತ್ತಲೆಗೆ ಬೈಯಾಗ ಪುಂಡಿ ಮಾತದೀದು ಇತ್ತೆ ಎಲ್ಲ ನಾಗರ ಅಂಚಮಿಗ್ ಮಂಜಲ್ದೇರೆ ತಡ್ಡಿ ಆವಡದ ಈಗ ಮಂಜಲ್ದೇರೆ ಕೊನಕ ಅಂದ್ ಬರ್ತೀನಿ
ಜನ ನಕ್ಕೆ ಕಡ್ಕೊನತ್ತಲ್ಲ ಮುಲ್ಪರ್ದು ಅಂಚ ಒಂಜಿ ಪತ್ತೀರೆಯ ಉಂಡು ಇಂಕ್ಲೆ ಕೊಯ್ಕ ಅಂದ್ ಬತ್ತೆ ಮುಲ್ ಫುಲ್ಲು ಬಲ್ಲೆ ಮಾತ್ರ ಮುಲ್ತುಲೆ ಕೊಯ್ಯರೆ ಇಂಚ ಹೋಗು ಗೈಸ್ ನಮಗೆ ಈ ತೀರ ತಿಕ್ಕಣು ಮಸ್ತ್ ಶೋಕುಂಡು ನಾನು ರಾತ್ರಿ ಮನ್ಪುನಿ ಮಂಜಾಲೆರ ತಡ್ಡಿ ఒక ಕಾಂಡೆ ತಿನ್ಪುನಿ ಗೈಸ್ ಇತ್ತೆ ಜನನ್ನೆಲ್ಲದಲ್ಲ ಡಿಪ್ಪಾಗ ಪೇರುಂಡು ಅಂಚ ಎಂಕಿತ್ತೆ ಪಾರ್ಟ್ನರ್ ಮೋಲು ఒక ಎಲ್ಲ ನಾಗರ ಪಂಚಮಿಗ್ ಇರೇ ಕೊನತ್ತಲ್ಲ ಅಕ್ಕ ಏರ್ನ ಅಡ್ಡಿ ಈ ಮನ್ಪುನ ಅಕ್ಕನ ಮಂತುಕೊರ್ನೆ ತಿನ್ಪುನಿ ಏತು ತುಲೆ ಎಡ್ಡೆ ತುಲೆ ಅಂದು ಇಲ್ಲಲ್ಲಿ ಪುನಃ ಬೇಲೆ ಮನ್ಪಲಾಲು ದಾದ ಮಂಡ ನಾನಂತ ಸಮಯನ ಕಾಲೇಜ್ ಸ್ಟಾರ್ಟ್ ಆಪುನು ಮಾತಾರಿಗ್ಲ ಸ್ಟಾರ್ಟ್ ಆತನು ಮಾರೇದಿ ನಿಕ್ಕೊಂಜಿ ಕಾಲೇಜ್ ಶುರು ಆತಿಚ್ಚಿ ಏ ಒಕ್ಕ ಕಾಲೇಜ್ ಪೋಯೊಕ್ಕ ಏರ್ಲೆಜ್ಜಿ ಎಂಕ್ ಒಕ್ಕ ಯಾಂದುಂಬೇ ಒಂಟಿ ಎಂಕ್ ಬೇಜಾರ ಮಾರೆ ಸತ್ಯ ಅಲ್ಲ ಎಂಕೆ ಸತ್ಯ ಮರ್ಲು ಕಟ್ಟುನಾಲಿಗೆ ಎಂಚಾವ ಅಂದು ಮರ್ಲು ಕಟ್ಟು తెలుతో నిపున ಅಂದು ಏರ್ಲೆ ಇತ್ತು ಕ್ಲೋಸ್ ಒಂದ್ ಇಪ್ಪುಜೇರತ ಇಚ್ಚರಲ್ಲ ಅಪುರಪ ನಮ್ಮನೆ ಅಂದು ಅಪುರಪ ಏರ ಮಾತ ಅಪುರಪ ನಮ್ಮ ಇಲ್ಲಲ್ಲ ಟೆನ್ಷನ್ ಗಲ ಅವರ ಹಾತಿರ ಗಲ ಟೆನ್ಷನ್ ಬೇಜಾರ ಅವನಿ ಓಡಾನಲ್ಲ ಪಾರ ಓಡಾಂಡಲ್ಲಿ ಇತ್ತುಂಡ ಛೇ ಜನ ನೀತದ ರೆಡ್ಡೆ ಕಾಲೇಜ್ ವನಸದಲ್ಲ ನೆನಪ ಅಂದು ಅಂಚಾವ್ಯಾ ಸೆಪ್ಟೆಂಬರ್ ಫಸ್ಟ್ ಒಂದು ಸ್ಟಾರ್ಟ್ ಅಂದ್ರೆ ಎಲ್ಲ ಮದುವೆ ಉಂಟ ಕೈಕೊಂಡೆಲ್ಲ ಪೋಯಿ ಜಾಲಿ ಅಂದತ ಕಾಲೆಡ್ ಗೊಬ್ಬು ಪೂರ ಉಂಟು ಅವು ಪೂರ ಜಾಲಿ ಮನ್ಪೋಡು ಮೊಸರು ಕೊಡಿಕೆ ನೀನು ಮಂಡೆ ಇತ್ತಂಜಿ ವರ್ಷ ಹರ್ಪುಂಡು ಅರ್ಧ ಮರ ತೋರಿಸ್ಪಣಿ ಇಂಚ ವರ್ಷ ಹರ್ಪುಂಡು ಮೋಡ ಬಿತ್ತು ದಾದ ಮಂಡೆ ಯಾನ ಜನ ಒಂಜಿ ಕ್ವಶನ್ ಆನ್ಸರ್ ವೀಡಿಯೋ ಮನ್ಪೋಡುಂದಿಲ್ಲ ಮಾಡಿಯಾ ಒಟ್ಟಿಗೆ ಗೊತ್ತಾಂಡಿ ಕ್ವಶನ್ ಪಾಡ್ಲಿ ಎಂಕ್ಲೆ ಓ ಇಷ್ಟ ನೈಂದೇತು ಆನ್ಸರ್ ಮನ್ಪು ಒಂಜಿ ಕಂಟೆಂಟ್ ಆಫ್ ಕ್ವಶನ್ ಚೇಂಜ್ ಜನನೇನ ಡ್ರೀಮ್ ಕ್ರಶ್ ಡ್ರೀಮ್ ಐತೆ ಹಾಪನ ಐತಲ್ಲ ಅಂದ್ ಕಾಂಡಿರ್ ಭಯ ಉಂಟು ದಾದ ಕ್ವಶನ್ ಮಾಡ್ತೀನಿ ತೂಕ ಇದು ಎಂಗ್ಳವ್ರೈತೆ ಪೇರ್ ಕೊಡು ನಮ್ಮನೆ ಅರ್ಜೆಂಟ್ ಅದನ್ನು ಬರ್ಬೇಕು ನಿಕ್ಲಿ ಕಾಡಡೆ ಹೋಗ್ತೀನಿ ಅದಾ ಮಾರ್ಕೆಟ್ ಜಾಗ ಒಂದು ಹೆಂಚಿನ ಬಸ್ಸ ಅಂದ್ಯ ಕೋಳಿನ ಬೋಲಿ ಕಿರ್ತೀನಿ ಚಾನ್ಸ್ ಇದು ನಮ್ಮ ದೋಸ್ತಿನ ಹಾಕ್ತೀಯ ವಾರ ಒಂದು ಆದರೆ ಜಾಲಿ ಆಯ್ತು ಕೋಳಿ ಅವು ಇನಿಜ್ಜತ್ತಾ ಇನ್ನಿಜ್ಜಿ ಗೈಸ್ ಪೇರ್ ಪೂರ ಕೊಡ್ದು ಬರ್ತೆ ಬಣ್ಣಗೇನು ದಾದ ಸಣ್ಣದೆ ಬಂಡ ಬೆಲ್ಲ ಬುಕ್ಕ ಎನ್ನ ಫೇವ್ರೇಟ್ ಮಾರಿ ಬಿಸ್ಕೆಟ್ ಐಕ ಜೋಳ ಒಂಜಿ ಮಾರಿ ಬಿಸ್ಕೆಟ್ ಬುರ್ತಿಜ ಹಿಂಗೆ ದಾತನ ತೂನ ನೆನದೆ ತನ್ಗ ನಾನು ನೆಕ್ಸ್ಟ್ ಡೇ ದಾದ ಪಂಡ ಇನ್ನೇನು ಅಮ್ಮಗ್ ಜ್ವರ ಅಂಚ ಮರ್ದಗ್ಲೆ ತಂಪು ಒಂದಿಲ್ಲ ಬ್ಲಡ್ ಟೆಸ್ಟ್ ಪೂರ ಮನ್ಪೊಡು ತೂಕದ ರಿಪೋರ್ಟ್ ಪೂರ ದಾದ ಬರ್ಪುಂಡು ಬಂದು ಬೇರೆಗ ತೆಮ್ಮ ಮಾತ ಜೋರ ನಾನಿಲ್ಲಲ್ಲ ಅಲ್ಲಿ ವಿನ್ನರಟ್ಟೊಂದಿಲ್ಲ ಅಲ್ಲಿ ತುಲಿ ಬ್ಯಾಗ್ ಪಾತೊಮ್ಮ ಮಾತ ಅಲ್ಲ ನಿನ್ನ ನಾ ಇಲ್ಲಿ ಹಾಸ್ಪಿಟಲ್ ಪೂರ ಪೋದ್ ಬರ್ತೀನಿ ರಿಪೋರ್ಟ್ ನಾರ್ಮಲ್ ಇತ್ತೇನೆ ಬಚ್ಚವಯ್ಯ ನಾವೇ ಬೇಡೊಂದಿತ್ತೆ ಮುಖದಾದ ಬಣ್ಣ ಇನ್ನಿತ ವಾತಾವರಣ ಮಸ್ತ್ ಪೀಸ್ಫುಲ್ ಆದುಂಡು ನಿಮ್ಮ ಮೂಲಂಜಿ ಎಂಕ್ಲೆಲ್ಲ ನಾಯಿ ಬೈತೇನೆ ಏಯ್ ನಿಖಲ್ ಇಡ ನಾಯಿ ಬೈದೀನಿ ಎಂಕ್ಲ ನಾಯಿ ಚಿರ ತಗೊಂಡೊತ್ತುಂಡು ನಾಯಿ ಇಜ್ಜಿಂಡಲ್ಲ ಗೊಬ್ಬೆರ ಒಂಜಿ ಬರ್ಪೇರು ಮಕ್ಕಳು ಅದದೇ ಇಬ್ಬೋ ಪುಚ್ಚದಿಲ್ಲ ದಾದುಂಡು ಮೂಲು ನಾ ಇಲ್ಲಿ ಪೋಯನ ಅಂದು ಯಾಮೂಲು ಕ್ಲೋ ಅಂತ ಮೂಲು ಸೂರ್ಯದೇವ ರೇಪಲ ಉದಯ ಅಪ್ಪನಿ ಬಲ್ಪಗು ಗೈಸ್ ನಮ್ಮ ಇಂಚೆನತ ನಮಕ್ ಪ್ರತಿ ದಿನ ಒಂಜಿ ಟಾಸ್ಕ್ ಟೆನ್ಷನ್ ಅವು ಒಂದಿಪ್ಪುಂಡು ಐತ ನಡುಟು ಖುಷಿನ್ ಮಾತನಾಡೊಂದಿಪ್ಪ ಮಾತೇರ್ಲ ಅಂಚನೆ ಮಾತೇರೆಗ್ಲ ಸಮಸ್ಯೆನೇ ಇಪ್ಪುಂಡು ಇಪ್ಪಲ್ಲ ಇದು ಎನ್ನ ಟೈಮ್ ಎಡ್ಡೆತ್ತಂಡ ಇಂಕ ಒಂಥರ ಎಡ್ಡೆನೆ ಒಂದಿಪ್ಪುಂಡು ಬೇಲೆ ಬಂಗ ಅವು ಇತ್ತು ನಾನು ಬಿಡ್ಲೆ
ಆ್ಯಂಡ್ ಎನ್ನ ಒಂದು ಸರ್ತಿ ಇಂಚ ಟೈಮ್ ಹೊರ ಸಾರಿ ಇಜ್ಜಿಂಡ ಇಟ್ಟಿಗೆ ದೀತಿಲೆಕ್ಕ ಒಲ್ಪಾರ್ದು ಫಸ್ಟ್ ಇರ್ದೆತ್ತನ ಮಿತ್ತಿರ್ದು ಎಂಚ ದೋರಿ ಉಂಡು ಅಂಚೇನೆ ಎಂಚಿನ ಅಂಡಲ್ ಒಂಜಿ ಟೆನ್ಷನ್ ಸಿಪ್ಪುನ ಹೆಂಗೆ ಕ್ಯಾರೆ ಮನ್ಪಂದೆ ದುಂಪು ಉಪ್ಪುನಂಚಿ ಅವು ಆಪುಜಿ ನಮಕ್ ಮನಸ್ಸಿಗೆ ಎಫೆಕ್ಟ್ ಆಪುಂಡು ಹೊರರ ದಾದ ಮನ್ಪೆರೆಲ್ಲ ಆಪುಜಿ ಅಂಡಲ ತೆಲ್ತೊಂದಿಪ್ಪುಗ ಖುಷಿ ಟಿಪ್ಪುಗ ಒಂಜಿ ಲೈಫ್ ಆತ ಏಪಲ ಐನೇ ಮನೋಡತ್ತಿ ಬೊಕ್ಕ ದಾದ ಮನ್ಪುನು ಇನ್ನಿತ ವ್ಲಾಗ್ ಇತ್ತೆ ಇನ್ನಿತ ವ್ಲಾಗ್ ಇಡ್ ಎಂಡ್ ಮನ್ಪೆ ಬೊಕ್ಕ ಏನು ಅಮ್ಮನ ಮುರ ನೀನು ಶೆಡ್ಡೆಡ್ ಕೇರ್ ಮಂತೊಂದುಲ್ಲೆ ಪಂಡ ಬೇಲೆ ಪ್ರದಾಲ ಮನ್ಪೊಂದಿಜ್ಜಿ ಎಲ್ಲೆಲ್ಲೆ ಬೇಲೆಲ ಅಂಚ ಫುಲ್ ಯಾನೆ ಜವಾಬ್ದಾರಿ ತೆತ್ತೊಂದು ಮಂತೊಂದುಲ್ಲೆ ಅಂಚ ಚೂರು ವ್ಲಾಗ್ ಮನ್ಪೆರೆ ಬರ ಬಂಗ ಒಂದುಂಡು ಮಂತೊಂದಿಜ್ಜಾಂಡು ತುಕ ನಾನು ಚೂರು ಕಂಟೆಂಟ್ ಪೂರ ಉಂಡು ನಮಕ್ ಅಂಚ ಐನ್ ಪೂರ ಮಿಸ್ ಮಂತೊಂಡ್ರೆ ಆಪುಜಿ ಪಂಡ ವರಲಕ್ಷ್ಮಿ ಪೂಜೆ ಸ್ವಾತಂತ್ರ್ಯ ದಿನಾಚರಣೆ ಐಬೊಕ ಕೆಲವೊಂಜಿ ಅಷ್ಟೇಮಿ ಪೂರ ಬತ್ತಂಡು ಅಂಚ ಆ ಕಂಟೆಂಟ್ ನಮ್ಮ ಮಿಸ್ ಮನ್ಪೆರೆ ಆಪುಜಿ ನಮಕೊಂಜಿ ವೀಡಿಯೋ ಆವಡತ ಅಂಚ ಸೊ ಇಂಥ ವ್ಲಾಗ್ ಇತ್ತೆ ಇನ್ನಿತ ವ್ಲಾಗ್ ಇಡ್ ಎಂಡ್ ಮನ್ಪೆ ನಾನು ಅನ್ಕ್ಲೆ ಏನೊಂಜಿ ವೀಡಿಯೋ ದೊಟ್ಟಿಗೆ ಪ್ರಯತ್ನ ಟೇಕ್ ಕೇರ್ ಬಾಯ್